పర్లే నమస్తే వెల్కమ్ టు నీ బ్లాగ్ ಆಯಕರ್ ವೆಲ್ಕಮ್ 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 ಪನೊಂದುಲ್ಲೆ ಮನ್ಪುವರ ವಿಡಿಯೋ ಒಂದು ವಿಡಿಯೋ ಮನ್ಪುಗ ಬಲ ಅಂದ್ ಕುಲ್ಲು ಬಂಡೆ ಆಯ್ಕೆ ವೆಲ್ಕಮ್ ಮನ್ಪು ಪನೊಂದುಲ್ಲೆ ಪಾತೆರ ಶುರು ಮಂತೆ ಪಲ್ಲೆ ವೆಲ್ಕಮ್ ಟು ನ್ಯೂ ಬ್ಲಾಗ್ ಮಾತೆರ್ಲ ತುಳ್ಳಿ ಇನಿ ಎನ್ನ ಬ್ಲಾಗ್ ಬರ್ಕೊಂಡು ಇನಿ ಅಂಕಲ್ ಇಲ್ಲಾಡು ಫಸ್ಟ್ ಟೈಮ್ ತೆತ್ತಿ ಬಿರಿಯಾನಿ ಮಂತಂದುಲ್ಲ ಎಂಕಲ್ ಇದ್ನಾಟ ಮಂದಿನ ಲೆಜ್ಜ ಅವಳ ಎನ್ನ ಕಂಡನೆ ಮಂತಂದುಲ್ಲೇರು ಎಂಕಲೆಗೋಸ್ಕರ ಯಾನಿನಿ ಬನ್ನಿ ಅಂಕ ತೆತ್ತಿ ಬಿರಿಯಾನಿ ಮನ್ಪಲೆ ಆಂಡ ಇಲ್ಲಾಡು ಬಿರಿಯಾನಿ ಮನ್ಪೆರ ಪಿದಾರ್ದೇರು ನೀರುಳ್ಳಿ ಇಚ್ಚಿ ನೀರುಳ್ಳಿ ಇತ್ತಂಡು ಇತ್ತ ಆಪುನಾತ್ ಇತ್ತಂಡು ಪುದೀನ ಇಚ್ಚಿ ಬಂತೆ ಫಸ್ಟೇ ಬೊಕ್ಕ ಬೊಕೆಂಚಿನಚ್ಚಿ ಪಲಾವ್ ಇರ ಇಚ್ಚಿ ಬಿರಿಯಾನಿದ ರೈಸ್ ಇಚ್ಚಿ ದಾದೆ ಹೊರ್ಚಿ ಪೋಯಿಲ್ಲ ದಾಳಜ್ಜಿ ಬಿರಿಯಾನಿ ಮನ್ ಬೇರೆ ಪಿದಾರ್ದು ಬೋದುಂತದ್ದು ದಾಳಜ್ಜಿ ಮನ್ಪುಡೆನ್ ಚಾನ್ಪೇರ್ ಪುರ ತೆತ್ತಿ ಪೂರ ಬೇಯರ ದೀತೇರು ಅಂಚಂಕಲಿತ್ತೆ ಅಂಗಡಿ ಬತ್ತೀನಿ ಅಂತ ಬೋಡಿತೆ ಸಾಮಾನು ಕೊಂಡೋಕ್ಕಪ್ಪ ಅಂತ ಅಂಗಡಿಗೆ ಬತ್ತನಲ್ಲ ಒಡೆ ಹೋಗ್ನಿತ್ತೆ ತಮಿಳ್ನಾಡ್ಗ 11 ಗಂಟೆಗೆ ಬಂದಾಪಣೆ 11 ಗಂಟೆ ಮುಲ್ಬೊಬ್ರ ಪ್ರೇಯರ್ ಟೈಮ್ ಎಂಕಲ್ ಗಂಟೆಲ್ಲ ತೂತಿದ್ದೆ ಸೀದಾ ಬಿದಾಡ ಒಂದು ಬತ್ತೀನಿ ಅಂಚ ಅಂಗಡಿ ಪೂರ ಬಂದ್ ಇತ್ತ ಬಿರಿಯಾನಿ ತಿಕ್ಕುಂಡ ಅತ್ತೆಂಗಳಿಗೆ ಹೋಟೆಲ್ದ ಬಿರಿಯಾನಿ ತಿಕ್ಕುಂಡ ಅಂದ್ ಗೊತ್ತುಚ್ಚಿ ಇತ್ತದಲ್ಲ ಡಿಸೈಡ್ ಆತಿಚ್ಚಿ ಬಿರಿಯಾನಿಗೆ ಜಾತೆ ಎತ್ತಿದ ಒಂದು ಏನೋ ಮಸಾಲ ಎಗ್ ಮಸಾಲ ಎಗ್ ಮಸಾಲ ಮತ್ತು ವೈಟ್ ರೈಸ್ ತವೆ ಬಿರಿಯಾನಿ ಅಂತ ತಿನ್ಕೊಳೆ ಗಂಟೆಲ್ಲ ತೂತಿದ್ದ ಮಾರ ಸೀದಾ ಬತ್ತ ಗೊತ್ತಿದ್ದು ಇದು ಮತ್ತು ಬಂದಾಪುಣೊಂದು ಗೊತ್ತುಂಡು ಮರಾತ್ ಬತ್ತೀನಿ ಸೀದಾ ಎಂಗಳ ಬಿರಿಯಾನಿ ಹಾಪುಂಡ ಏನ್ ಹಾಪುಂಡು ಗೊತ್ತಿಚ್ಚಿ ಎಂಗಳಿಗೆ ವೈಟ್ ರೈಸ್ ಬಿರಿಯಾನಿ ಮಂತ್ ಬಿರಿಯಾನಿ ಬಾಸ್ಮತಿ ರೈಸ್ ಒಂಜಿ ಉಂಡು ಅಂತ ದಪ್ಪದ ರೈಸ್ ಅವೇಗೆ ರಾತ್ರಿ ಮುಟ್ಟಲ್ಲ ಬಾರ್ದಿದ್ದೆ ಇತ್ತ ನಮ್ಮ ತಮಿಳ್ನಾಡುದ ರೋಡ್ ಉಂಡದೆ ಬೋಪುರ ತಮಿಳ್ನಾಡು ನತ್ತು ಮುಲ್ಪ ತಮಿಳ್ನಾಡು ಹೋಟೆಲ್ ಉಂಟು ಅಂಚ ಅವು ಹೋಟೆಲ್ದ ರೋಡ್ ಮುಲ್ಪ ಒಂಜಿ ಅಂಗಡಿ ಓಪನ್ ಉಪ್ಪುಂಡು ಅಂಚ ಅಲ್ಪ ತೂಕ ಅನ್ಕೊಂಡು ಇಲ್ಲಿ ಮತ್ತೊಂಜಿ ಕ್ಲೋಸ್ ಓ ಬಂದ ಇತ್ತು ಓಪನ್ ಉಂಡು ಗೇಟ್ ಓಲ್ ಚೈನ್ ಬರ್ತೇನೆ ವೈಟ್ ಸೂಪರ್ ಮಾರ್ಕೆಟಾ ಐಟ್ ವೆಜಿಟೇಬಲ್ ಪೂರ ಉಂಡೆ ದೊಂಬು ಮುಲ್ಪ ಇದೈ ಪಾರ ಆಗುದು ಅಂಚ ದೊಂಬು ಚುಟಿ ದೊಂಬು ಅಂಗಡಿ ಬಂದ ಅಂತ ಸೀದಾ ಬರೋಂದ್ರೆ ಕ್ಲೋಸ್ ಇದು ಗೊತ್ತ ಮುಲ್ಪ ಮಾತ ಅಂಗಡಿ ಪೂರ ಕ್ಲೋಸ್ ಓಪನ್ ಉಪ್ಪುಂಡು ಆಂಡ ಏರೆಲ್ಲ ಉಲಾಯಿ ಬುಡ್ಪುಜೇರು ಅಕ್ಕಲು ಉಲಾಯಿ ಡುಪ್ಪೇರು ಆಂಡ ಏರ್ಲ ಬೇಲ ಅಂತ ಅಂದುಪ್ಪುಜೇರು ಅಕ್ಕಲ ಟೈಮ್ ಅಕ್ಕಲೆ ಫ್ರೀ ಟೈಮ್ 11 ಗಂಟೆ ಕ್ಲೋಸ್ ತೆಂಗಲ್ಲಿ ಹೋಟೆಲ್ ಕಂಪೇರ ಅತ್ತಿ ಇಲ್ಲಡೆ ಹೋದ್ ಬಿರಿಯಾನಿ ಮಾಡ್ಬೇರ ಏನ್ರಿ ಬಂದೆ ಓಕೆ ಖಾಲಿ ಕೊತ್ತಂಬರಿ ಸೊಪ್ಪು ಬಿರಿಯಾನಿ ಮಾಡಿ ಹೂವು ಅಂಗಡಿಲ್ಲ ಓಪನ್ ಇಜ್ಜಿ ಗಾಯ್ಸ್ ಪೂರ ಅಂಗಡಿ ಬಂದ್ ಈತು ಬೊತ್ತು ಆಯ್ಕಿತ್ತೆ ದೀಪ ಕಣ್ಣ ಇಲ್ಲಡೆ ಬತ್ತೀರಿ ಯಾರು ಇಲ್ಲಡೆ ಯಾರಿಲ್ಲಡೆ ಪುದೀನ ಸೊಪ್ಪುಲ ಬಕ್ಕ ಒಂದು ಪಲಾವ್ದಿರ ಎಲ್ಲ ಉಂಡುಗೆ ಹಿಂಗೆಲ್ಲ ಒಂಜಿ ರಡ್ಡು ಮೇಯ್ನ್ ಅದು ಹೊಡಿತೀನಿ ಅಂಚ ಅವೇನ ಅಲ್ಪ ಅದು ಕನ್ನಡ ಪೋಯಿರಿತ್ತು ಅವೇನು ಪತೊಂಬೋದು ನಮ್ಮ ಇಲ್ಲಾಡು ಎಗ್ ಬಿರಿಯಾನಿ ಅಂಬುಗ ಇನಿ ಎನ್ನ ಕಂಡನ್ನ ಸ್ಪೆಷಲ್ ಎಗ್ ಬಿರಿಯಾನಿ ಬಿರಿಯಾನಿ ಸ್ಪೆಷಲ್ ಆತ್ ಎಡ್ಡ ಬಿರಿಯಾನಿ ಬರ ಮನ್ಪೇರು ಕುಕ್ಕು ಅಟಿಲ್ ಪೂರ ಎಡ್ಡ ಮನ್ಪೇರು ದಾಲ ತೊಂದರೆ ಪೂಜೆ ಸ್ಟೇರಿಂಗ್ ಎಂಚ ತಿರ್ಗಾಗ ಸ್ಟೇರಿಂಗ್ ಎಂದು ಸಕ್ಕರೆ ಎಂಚ ತಿರ್ಕೊಂತೀನಿ ರೇಸ್ ತಿರ್ಗಾವೆ
ಯಾವ ಬೆಂಗಾವಟ್ ದಮ್ಮು ಬಂತಾರೆ ತುಂಬ ತುಯ್ಯರ ಆಪುಜಿ ಮಲ್ಪ ವಾ ಬೆಚ್ಚ ಕಾಯ ನೇ ಗಾಡಿದ ಕಿಯಾನೆ ಮತ್ತೊಂದು ಹೋಗ್ಬೋದು ಗಾಡಿದ ಕಿಯಾನೆ ಮತ್ತೊಂದು ಹೋಗ್ಕೊಂಡಿದೆ ನೇ ನೇ ಲಾಕ್ ಅನ್ಬರ ನೇ ಬತ್ಲೆ வெச்ச ஆப்பணும் ಯಾನ್ ಪೋಪ ಇಲ್ಲಡೆ ಅದು ಇತ್ತೆ ಒಡೆಯಲ್ಲ ತಿರ್ಗ್ಯಾರ ಪುರ ಪಾರ ಆಪುಜಿ ತೊಂಬು ತೂಯರನೆ ಆಪುಜಿ ಪೋಪು ನೋಡಿ ಆಂಡಲ್ಲಿ ನೀ ಬಯ್ಯಾನ ಗೊಡೆಗಾಂಡ್ಲ ಪೋಯಿ ಬಂತೇನೆ ತೂಕ ಬಯ್ಯ ಪೋಡ 5 ಗಂಟೆ ಬೊಕ್ಕ ಅಂತೆ ನೆರೇಳ ಹಾಕೊಂಡು ನೆರೇಳ ಆಂಡಲ್ಲ ಬೆಚ್ಚನೆ ಮಲ್ಪ ಎಂಗಲೆ ಬೇತೆ ಮೂಲೆ ಎದುರುಡು ಶೀಟು ಅಡ್ಡ ಕಾಯುಂಡು ಮೂಲು ಬೆಚ್ಚ 11 ಗಂಟೆಗೆ ಪೋಯ ಅಲ್ಪ ಮುಲ್ಪ ಅಂಗಡಿ ಪುರ ತಿರುಗದೆ 11 ಮುಕ್ಕಾಲಾಂಡು ನಾನು ಬಿರಿಯಾನಿಗೆ ಅರ್ಧಂಬರ್ಧಂ ರೆಡಿ ಬಂದಿದ್ದೆ ತೆತ್ತಿನ ಬದಿತ್ತಿದೆ ತೆತ್ತಿನ ಯಾರು ಇನ್ನು ನಾನು ಬ್ಲಾಗ್ ಮಾಡ್ತಾನು ಪುನಿ ಶುಕ್ರವಾರ ಫುಲ್ ಇಲ್ಲಿ ಬರುವಂತ ಕ್ಲೀನ್ ಮಾಡ್ಬೋಡು ಬಕ್ಕ ಯಾರು ಬಿರಿಯಾನಿ ಸ್ಟಾರ್ಟ್ ಮಾಡ್ಬಿಟ್ರಾಗ ತೋಜಾವೆ ನೆಂಚ ಬಿರಿಯಾನಿ ಮನ್ಪೇರು ತೂಕ ನೆಕ್ಸ್ಟ್ ಟೈಮ್ ನಮ್ಮೆಲ್ಲ ಮನ್ಪಕ ತೂತು ನಾನು ಚಿಕನ್ ಬಿರಿಯಾನಿ ಪುರ ಅನ್ಪುನ ಅಂಚನೆ ಮನ್ಪುನೆ ಬಕ್ಕ ಎರೆಗ್ ಪೂರ ಎಂಕಲ್ ಇತ್ತೆ ಉಪ್ಪುನ ಒಂದು ರೂಮ್ನು ತೂವರೆಗೆ ಇಂಟ್ರೆಸ್ಟ್ ಉಂಡು ರೂಮ್ ಟೂರ್ ಮನ್ಪೋಡು ಉಂದಾಂಡ ನಂಗೆ ಕಮೆಂಟ್ ಮನ್ಪಲೆ ರೂಮ್ ಟೂರ್ ತೋಚಾಲೆ ಬಂದು ಯಾನ್ ಎಂಕಲ್ ಇಲ್ಲದ ರೂಮ್ ಟೂರ್ ಮನ್ಪೆ ಇಜಿನ ಮನ್ಪುಜಿ ಹಿಂಗೆ ಕಮೆಂಟ್ ಬತ್ತನ ಮಾತ್ರ ಮಲ್ಪುನು ಬಿರಿಯಾನಿ ಅಮ್ಮನ ದಿಕ್ಕು ಬಿರಿಯಾನಿ ಮನ್ಪೇರಿ ಶುರು ಮಾಡ್ತೇವೆ ಬ್ಯಾಕ್ ಗ್ರೌಂಡ್ ಮ್ಯೂಸಿಕ್ ಬಿರಿಯಾನಿ ಬ್ಯಾಕ್ ಗ್ರೌಂಡ್ ಮ್ಯೂಸಿಕ್ ಇದಂತ ಮೂಲ വലിയ കിച്ചാണ് ആണ്ടനായിട്ട് 3 ജന ഉണ്ടോട് ಒಂದು 5 ಪಾಂಡ ಬಿರಿಯಾನಿದ ಕಮ್ಮನ ಬೇತೆ ಅಟ್ಟ ಗಮ್ಮ ಬರ ಬೀಜ ಒಬ್ಬರ ಪಾಟ್ ಕಟ್ಟಿರೋ ವರ್ಷ ഞാൻ പറഞ്ഞു പണോടു മക്കാൻ ബിരിയാണി മൺപൂച്ചേർ മൺപന്ന പാടുവേർ ಅಪುರದ ಸಪ್ರೇಟ್ ಅವು ರೈಸ್ ಮೂಜಿ ಆನಿಯನ್ ಮೂಜಿ ಟೊಮೆಟೊ ಮತ್ತೆ ಬಂದಿತ್ತು ಆನಿಯನ್ ಪಾರ್ದು ಗೋಲ್ಡನ್ ಬ್ರೌನ್ ಬಂದಿಟ್ಟು ಅಂತ ಮಾಡ್ತೆ ಟೈಮ್ ಬ್ರೌನ್ ಕಲರ್ ರೈಸ್ ಬೇಕು ನೀರು ಬೇಕು ಸಾಂಬಾರು ಇರ್ತಾರಬ್ಬ ರಪ್ಪ ದಿನದ ವರ್ತನ ತೆತ್ತಿ ಸೋದೆ ಸರ್ಕ ದೀಪಕ ನಾನಿಲ್ಲದ ಮೂಜಿ ತೆತ್ತಿ ಕೊಡ್ಬೇಕು ಅಂತ ಪಕ್ಕಿದತ್ತವು ಕೋರಿದಾನೆ ತೆತ್ತಿ ಬಜ್ಜಿ ಹೆಂಗೆ ತೆತ್ತಿ ಕೋರಿಗೆ ದಾಲ ತಿಂಡ್ರೆನೆ ಬಾಕಿದೆ ಹೆಂಗೆ ತೆತ್ತಿದ್ದು ಬ್ರೌನ್ ಆಯ್ತು ಮೂಜಿ ಟೊಮೆಟೊ ನೀರು ನೀರೇ ಬಾರ್ಲಿಕ್ಕೆ ನಾನು ಅಷ್ಟೇ ಅವಳು ಪಿಂಕ್ ಒಂದು ಕಾಯಿ ಮೆಣಸಿ ಜಾಸ್ತಿ ಆಡೋಲ್ಲಿ ಎಂಕೆಲ್ಲ ಬಾಬು ತಿಂದಿನಗೋಸ್ಕರ ಎಂಕ ಮುಂಚೆ ಖಾರ ಕಮ್ಮಿ ಬ್ಯಾಕ್ ಗ್ರೌಂಡ್ ಮ್ಯೂಸಿಕ್ ಎಂಗೆಲ್ಲ ಒಂದು ಇಲ್ಲಿ ಬುಲಿಪುನ ಆಗ ನಿದ್ರೆ ಬರೋದೊಂದು ಜಪೂಜೆಗೆ ಬುಲಿಪು ಬ್ಯಾಕ್ ಗ್ರೌಂಡ್ ಮ್ಯೂಸಿಕ್ ಪುರ ಅಂತ ಅವಾಯ್ಡ್ ಮಾಡ್ತೇನೆ ಅವ್ಗೆ ಏನೊಂದು ಒಪ್ಪುಂಡು ಹಿಂಗೆಲ್ಲ ಬುಲಿಪೇರಿ ಬುಲ್ಸೊಂದು ಒಪ್ಪುನಿ ಆಪಲ ಅಂತ ಉಪ್ಪು ಎಣ್ಣೆ ಬಾತು ಗಟ್ಟಿ ಮಾಡಿ ಯಾವ್ದಾದ್ರು ಗೊತ್ತಿದೆ
కొంచెం బంగాళ పొడి, కొంచెం మెంతుల పొడి, కొంచెం ధనియా పొడి, ఇంకా ధనియా పొడి, కొత్తమల్లి పొడి, కొంచెం చపాత్, గరం మసాలా గరం మసాలా, కొంచెం ఎగ్ మసాలా జీರಿಗೆ పొడి పెట్టారు, ఎగ్ మసాలా అండి ఎగ్ మసాలా, అవన్నీ తెచ్చి అంటుంది. ఎగ్ మసాలా ಅಂತ ಪಾಡ್ದು ತೆತ್ತಿ ಒಂದು ಚೂರು ಫ್ರೈ ಮಾಡ್ತೀವಿ. ಗ್ಯಾಸ್ ಏಪತ್ತು ಅದಕ್ಕೆ ತೆಗ್ಗಾಯಿ ನೀವು ಎಲ್ಲ ದೇವ್ರಿ పొద్దున నీరు స్పೈಸ್ ಹಚ್ತಾರೆ ಆ್ಯಡ್ ಮಾಡ್ಬೇಕು. ಇದ ಫ್ಲೇವರ್ ಬಿಡೋದು ನಾನೊಂದು ನೀರು ರೆಡಿ ಆಗೋದು ಮಾಡ್ಬೇಕು. ಇದು ಮಸ್ತ್ ಕಪ್ ಕಪ್ ಆವಡು ಒಂಚೂರು ಅನ್ನ ಒಂಚೂರು ಶುಂಠಿ ಬೆಳ್ಳುಳ್ಳಿ ಪೇಸ್ಟ್ ಮಾಡೋದು. ನೀರಲ್ಲಿ ಬಾಡಿ ಮಾಡಿಟ್ಟೆ ಫ್ರೈ ಅಂಡ ಇದು ವಾಸನೆ ಬಣ್ಣ ಒಂದರ ಸ್ಪೂನ್ ಶುಂಠಿ ಬೆಳ್ಳುಳ್ಳಿ ಪೇಸ್ಟ್, ಪುದೀನ ಒಂಚಿ ಹಿಡಿತಾತು ಪುದೀನ, ಮತ್ತೆ ಕೊತ್ತಂಬರಿ ಸೊಪ್ಪು ಮಿಕ್ಸ್ ಆಗ್ಬಿಡಿ. ಉಪ್ಪು ಬಾಡಿ ಒಂದು ಗಂಟೆ ಹೋಗುದು ನಾವು ಅಂಗಡಿ ಬಾಸುಮತಿ ರೈಸ್ వారైస్ కూడా ఆడాడు వారైస్ అట్లా బిర్యానీ ఆపు పొలం తని మాత్రం ఆడొచ్చు పాస్ అప్పుడు ఎంత మంతున్నలో బిర్యానీ బర్పు మన పెరగొట్టు కూడా అదే ರೈಸ್ ನಿಂಚಲ್ಲಿ ಬೆಂಕಟ್ ಮಾಡ್ತಾರೆ ಜಾಲಿ ಚೂರು ಪೀಸ್ ಅಂಬಕ ರೈಸ್ ಕಾಯಿ ಮುಂಚೆ ಬಾಂಡ್ ಚೂರು ಕಟ್ ಮಾಡ್ತು ಬಾಂಡ್ ಚೂರು ಕೊತ್ತಂಬರಿ ಸೊಪ್ಪುಲ್ಲ ಕೂಡ ರೈಸ್ಗೆ ರೈಸ್ ಬೇನ ಕೊಂತ ಪಾಡೋದು ಫ್ಲೇವರ್ ಒಡ್ಡೆ ಬೇಯ್ಯದು ಒಟ್ಟುಕೊಂಡು ನಮ್ಮ ರೆಡಿ ಮಸಾಲೆ ಪೊಡಿ ರೆಡಿ ಮಸಾಲ ಪೊಡಿ ಕೊಂತೆ ಒಂಚೂರು ಚಿಕನ್ ಬಿರಿಯಾನಿ ಮಸಾಲ ಮಾಡೋದಿಲ್ಲ, ಚಿಕನ್ ಮಸಾಲ, ಕೊತ್ತಂಬರಿ ಅಂತ ಅದೊಂದು ಪೆಪ್ಪರ್ ಪೆಪ್ಪರ್ ಕೊಂತ ಜೀರಿಗೆ ಕೊಂತ ಗರಂ ಮಸಾಲ ಕರ್ಡ್ ಬಚ್ಚೆ ಅಂತ ಮಸಾಲೆಗೆ ನೀರು ಬಾಡು ಅಂತ ಮಸಾಲೆ ಬೇಯರಿಗೋಸ್ಕರ ಆತೆ ಮುಚ್ಚಳ ಮಾಡ್ತಿದ್ದೀನಲ್ಲ ಅಂತ ಬೇಯಟ್ಟು ಬೇಯ್ತಂಡೆ ಇಚ್ಚಿ ಬೇಯೋದು ಹೌದು ಹಾಕೊಂಡತ್ತ ಬೇಯ್ತು ಒಂದು ಸ್ಪೂನ್ ಮೊಸರು ಬಾಡಿರುತ್ತೆ ಸ್ವಲ್ಪ ನೀರು ಹಾಕೊಂಡು ಗಟ್ಟಿಗಾನ ఎక్కడ రోస్ట్ మళ్ళీ తీతారు ఆనియన్ ఇదాయన అంత పాడుకున్నాయి మిక్సీ ట్వెల్ రైస్ కాబట్టి నాడు
ఇప్పుడు తెచ్చి పట్టు నేను ఇన్షాలకి రోజు అందతే ఎగ్ మసాలా అనుకున్నాను నేను ఫస్ట్ టైం ఎత్తి బిర్యానీ ఇంత మంత వరాల మందిచ తింటా మాత్ర మంది కావాల స్టీమ్ బియ్యారే ఫస్ట్ రైసే నేను దమ్బోటి తొమ్మిది దమ్బోడు ఇది పిల్లలు అక్కడ పట్టేసింది ఇది మాట్లాడు దమ్ మస్తు తిన్నారంటే అన్నీ తినాలి మొన్నది ఎట్ట తీతే అదాన్ని తినుకుంది నెట్ట తిరుగునా 5 సారి 20 నిమిషాలు తినాలి గలకాయలు బిర్యానీ 20 మినిట్స్ ఆత రెడీ ఆతాను ఓపెన్ అప్పుక బాగా చేయింది ఎక్కడి నుంచి బ్యాక్గ్రౌండ్ మ్యూజిక్ ఇస్తుంది బాగా బాగా నాకు ఇచ్చేది చేయింది కబాలా ఎగ్ బిర్యానీ ఇంకా వీళ్ళు ఎగ్ బిర్యానీ వద్దతున్నాడు ఎగ్ ఇంకే పచ్చిబోడు అదాత్మే అదే సూపర్ సూపర్ హోటల్ దళకనాథం నువ్వేదా బిర్యానీ ఏం చేస్తుండప్పు సూపర్ పల్లె ఎంచా సూపర్ పల్లె సూపర్ ఎంచా ದೇವನಸ್ಪುರಾಂಡ್ ಅಂಚಂಕ್ಲಿತ್ತಂತೆ ಔಟಿಂಗ್ ಬೋಪುನಿ ಅನ್ಸೈತೆ ಪಿದಾಡೋಡು ಇತ್ತೆ ಅಂಚ ಎಲ್ಲಿ ಮಟ್ಟಡು ಗೆಟ್ ರೆಡಿ ವಿತ್ ಮೀ ಮನ್ಪುಕ ಓಕೆ ಆಪುನ ಒಟ್ಟಿಗೆಲ್ಲ ಓಕೆ ಓಕೆ